ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 19/1/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಯೋಗ ಅಗ್ನಿ ಸಮಾನವಾದುಂಡು. ಇಂದೆಟ್ಟು ನೀಗಿಲಿನ ಪಾಪಲು ಪೊತ್ತುದು ಪೋಪುಂಡು. ಆತ್ಮ ಸತೋ ಪ್ರಧಾನ ಆಪುಂಡು. ಆಯ್ನಿರ್ದವರ ಒರ್ರಿ ಬಾಬನ ನೆನಪುಡುಪ್ಪುಲಿ. ಪ್ರಶ್ನೆ: ಪುಣ್ಯಾತ್ಮ ಅಪನ ಜೋಕ್ಲುವ ಪಾತ್ರದ ಮಸ್ತ್ ಗಮನದಿ ಓಡು. ಉತ್ತರ: ಕಾಸನ್ನು ಏರೆಗ್ ದಾನ ಮಲ್ಪೋಡು ಪನ್ಪುನ ಪಾತ್ರದ ಮಿತ್ತು ಸಂಪೂರ್ಣ ಗಮನದಿ ಓಡಾಪುಂಡು. ಒಂಜಿ ವೇಳೆ ಎರೆಗಾಂಡ್ಲ ಕಾಸನ್ನು ಕೊರಿಯರು ಬೊಕ ಅಕುಲು ಪರಿಯರು ಅತ್ತಂಡ ಹಾಲು ಕರ್ಮನ್ನು ಮಲ್ತೇರು ಪಂದಿತ್ತಂಡ ಅಕಲ ಪಾಪಲು ನಿಕುಲ ಮಿತ್ತು ಬತ್ತು ಬಿಡುಪುಂಡು. ನಿಕುಲು ಪಾಪಾತ್ಮದೊಟ್ಟಿಗೆ ಇತ್ತೆ ಲೇವಾದೇವಿ ಪಂಡ ಕೊರ್ಪ ದೆತೊನ್ನ ಮಲ್ಪೆರಬಲ್ಲಿ ಮುಲ್ಪಂತು ನಿಕುಲು ಪುಣ್ಯಾತ್ಮ ಓಡಾಪುಂಡು. ಗೀತೆ: ಆರು ಎಂಕ್ಲಿನ ಬುಡ್ಪುಜೇರು ಅತ್ತಂಡ ಎಂಕ್ಲೆಡ್ದು ದೂರ ಪೋಪುಜೇರು. ಓಂ ಶಾಂತಿ. ಇಂದೆಕ್ ನೆನಪದ ಅಗ್ನಿ ಪಂದು ಲೆಪ್ಪೋಡಾಪುಂಡು. ಯೋಗ ಅಗ್ನಿ ಪಂಡ ನೆನಪದ ಅಗ್ನಿ ಅಕ್ಷರನು ದಾಯಗ ಪಂತೇರು ದಯಪಂಡ ಇಂದೆಟ್ಟು ಪಾಪುಲು ಪೊತ್ತುದು ಪೋಪುಂಡು. ಎಂಚ ಎಂಕುಲು ಸತೋ ಪ್ರಧಾನ ಅಪ ಪಂದು ಕೇವಲ ನಿಕುಲು ಜೋಕುಲು ತಿರಿಯೊಂದರು. ಸತೋ ಪ್ರಧಾನದ ಅರ್ಥನೇ ಆದುಂಡು ಪುಣ್ಯಾತ್ಮ ಪಕ್ಕ, ತಮೋ ಪ್ರಧಾನದ ಅರ್ಥನೇ ಆದುಂಡು ಪಾಪಾತ್ಮ. ಮೊಕಲು ಮಸ್ತ್ ಪುಣ್ಯಾತ್ಮ ಆದುಲ್ಲೇರು, ಮೊಕಲು ಪಾಪಾತ್ಮ ಆದುಲ್ಲೇರು ಪಂದು ಪನೋಡಾಪುಂಡು. ಇಂದೆರ್ದೆ ಸಿದ್ಧ ಆಪುಂಡು. ಆತ್ಮನೇ ಸತೋ ಪ್ರಧಾನ ಆಪುಂಡು. ಕುಡ ಪುನರ್ಜನ್ಮನು ದೆತೊನೊಂದು ತಮೋ ಪ್ರಧಾನ ಆದುಪ್ಪುನು. ಐನಿರ್ದವರ ಐಕ್ ಪಾಪಾತ್ಮ ಪಂದು ಲೆಪ್ಪೊಡಾಪುಂಡು. ಬದುದು ಪಾವನ ಮಲ್ಪಲೆ ಪಂದು ಪತಿತ ಪಾವನ ಬಾಬನೆ ನೆನಪು ಮಲ್ಪೇರು. ಪತಿತ ಆತ್ಮ ಅದು ಏರು ಮಲ್ಪೇರು. ಇಂದು ಏರಿಗ್ಲ ತೆರೆದಿಜೆ ನಿಕುಲು ತೆರಿಯೊಂದರು ಏಪ ಪಾವನ ಆತ್ಮ ಆದುಪ್ಪನೋ ಅಪಗ ಐಕ್ ರಾಮರಾಜ್ಯ ಪಂದು ಲೆಪ್ಪೊಡಾಪುಂಡು. ಇತ್ತೆ ಪತಿತ ಆತ್ಮ ಆದುಪ್ಪುನೆರ್ದವರ ಇಂದಿಕ್ ರಾವಣ ರಾಜ್ಯ ಪಂದು ಲೆಪ್ಪೊಡಾಪುಂಡು. ಭಾರತನೇ ಪಾವನ, ಭಾರತನೇ ಪತಿತವಾದುಂಡು. ಬಾಬನೆ ಬತ್ತದು ಭಾರತನು ಪಾವನವಾದ ಮಲ್ಪೇರು. ಒರಿನ ಮಾತ ಆತ್ಮಲು ಪಾವನಾದು ಶಾಂತಿಧಾಮಗು ಬಿದೆಡ್ದು ಪೋಪೇರು. ಇದು ದುಃಖಧಾಮವಾದುಂಡು. ಈ ಸಹಜ ಪಾತೆರಳ ಸಹ ಬುದ್ಧಿಡು ಕುಲ್ಲುಜಿ ಏಪ ಇಂದಿನ ಹೃದಯರ್ದು ತಿರಿಯುನರು ಅಪಗ ಸತ್ಯ ಬ್ರಾಹ್ಮಣರಾಪೇರು. ಬ್ರಾಹ್ಮಣರ ಅವಂದಿನ ಹೊರತು ಬಾಬಂದು ಆಸ್ತಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ಇತ್ತಿಂದು ಸಂಗಮ ಗೊತ್ತ ಯಜ್ಞವಾದುಂಡು. ಯಜ್ಞಗಾದು ಬ್ರಾಹ್ಮಣರು ಅವಶ್ಯವಾದ ಬೋಡು. ಇತ್ತೆ ನಿಕುಲು ಬ್ರಾಹ್ಮಣರಾದುಲ್ಲರು ನಿಕಲಿಗೆ ತಿರಿದು ನಿಂದು ಸಾವುದ ಲೋಕ ಅತ್ತಂಡ ಮೃತ್ಯುದ ಲೋಕ ಅಂತಿಮದ ಯಜ್ಞ ಆದುಂಡು. ಮೃತ್ಯುಲೋಕನೇ ಯಜ್ಞ ಆದುಪ್ಪುಂಡು. ಅಮರ ಲೋಕಡು ಯಜ್ಞನು ಮಲ್ಪುಜೇರು. ಭಕ್ತರ್ನ ಬುದ್ಧಿಡು ಈ ಪಾತೆರಳು ಗುಲ್ಲಲ ಸಾಧ್ಯ ಇಜ್ಜಿ. ಭಕ್ತಿಯೇ ಬೇತೆ, ಜ್ಞಾನನೇ ಬೇತೆಯಾದುಂಡು. ಮನುಷ್ಯರು ವೇದ ಶಾಸ್ತ್ರನೇ ಜ್ಞಾನ ಪಂದು ತೆರಿಬೇರು. ಒಜ್ಜು ವೇಳೆ ಆಯ್ತು ಜ್ಞಾನ ಇತ್ತಂಡ ಅಕಲು ಪಿರತಿರುಗದು ಪಿದರದು ಪೋದು ಇತ್ತುವೇರು. ಆಂಡ ನಾಟಕದ ಅನುಸಾರ ಏರ್ಲ ಪಿರತಿರುಗದು ಪೋಪುಜೇರು. ಬಾಬಾ ತಿರುಪದೇರು ಸುರುತ್ತ ನಂಬದಕುಲೆ ಸತೋ ರಜೋ ತಮೋಡು ಬರೋಡಾಪುಂಡು. ಐದು ಬೊಕ್ಕದಕುಲು ಕೇವಲ ಸತೋ ಪಾತ್ರೋನ ಅಭಿನಯ ಮಲ್ತದು ಪಿರತಿರುಗದು ಪೈರ ಇಂಚ ಸಾಧ್ಯ. ಆಕಲು ಕೂಡ ತಮೋಡು ಬರೋಡೆ ಆಪುಂಡು. ಪಾತ್ರೋನ ಅಭಿನಯಿಸೋಡೆ ಆಪುಂಡು. ಪ್ರತಿಯೊಂಜಿ ಪಾತ್ರಧಾರಿನ ಶಕ್ತಿ ಬೇತೆ ಬೇತೆಯಾದುಂಡು. ಮಲ್ಲ ಪಾತ್ರಧಾರಿಲು ಏತು ಪುದರು ಪಡಿತೇರು. ಮಾತೆರ್ದಲ ಮುಖ್ಯ ರಚಯಿತ, ನಿರ್ದೇಶಕ ಬೊಕ್ಕ ಮುಖ್ಯ ಪಾತ್ರಧಾರಿಯೇರು. ಇತಿ ನಿಕುಲು ತೆರಿಯೊಂದರು ಪರಮಾತ್ಮನೆ ಮುಖ್ಯ ಪಾತ್ರಧಾರಿಯಾದುಲ್ಲೇರು. ಐದು ಬೊಕ್ಕ ಜಗದಂಬ ಜಗತ್ಪಿತ ಜಗತ್ತದ ಮಾಲೀಕರು, ವಿಶ್ವದ ಮಾಲೀಕರಾಪೇರು. ಐನಿರ್ದವರ ಮೊಕಲ ಪಾತ್ರ ಅವಶ್ಯವಾದ ಶ್ರೇಷ್ಠವಾದುಂಡು. ಐದವರ ಅಕಲ ವೇತನಲ ಹೆಚ್ಚಾದುಂಡು. ವೇತನನು ಬಾಬನೆ ಕೊರ್ಪೇರು. ಏರು ಮಾತೆರ್ದಲ ಶ್ರೇಷ್ಠ ಆದುಲ್ಲೇರು. ಬಾಬಾ ತೆರಿಪೇರು ನಿಕುಲು ಎಂಕ್ ಏತು ಸಹಯೋಗ ಕೊರ್ಪರೋ ಆತು ನಿಕಲಿಗೆ ವೇತನಲ ಅವಶ್ಯವಾದ ತಿಕ್ಕುಂಡು. ವಕೀಲ ವಿದ್ಯೆನು ಓದು ನಕುಲ್ಲ ಪನ್ಪಿರತ್ತೆ ಯಾನು ಈತು ಶ್ರೇಷ್ಠ ಪದವಿನು ಪ್ರಾಪ್ತಿ ಮಲ್ಪೋಯ ಪಂದು. ಐದವರ ಈ ವಿದ್ಯೆದ ಮಿತ್ತು ಜೋಕುಲು ಎತ್ತೊಂಜಿ ಗಮನದಿ ಓಡು. ಗೃಹಸ್ಥೊಡ್ಲ ಇಪ್ಪೊಡು ಕರ್ಮ ಯೋಗಲ ಸನ್ಯಾಸ ಯೋಗವಾದುಂಡತ್ತೆ. ಗೃಹಸ್ಥ ವ್ಯವಹಾರಡಿತ್ತೊಂದು ಮಾತೆಲ್ಲ ಮಲ್ತೊಂದು ಬಾಬರ್ದ ಆಸ್ತಿನ ಪಡೆಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಇಂದೆಟ್ಟು ಓವಿಯೇ ಕಷ್ಟ ಇಜ್ಜಿ. ಕೆಲಸ ಕಾರ್ಯನು ಮಲ್ತೊಂದುಲ ಶಿವ ಬಾಬನ ನೆನಪುಡುಪೊಡಾಪುಂಡು. ಜ್ಞಾನ ಮಸ್ತ್ ಸಹಜವಾದುಂಡು. ಹೇ ಪತಿತ ಪಾವನ ಬಲೆ ಬತದು ಪಾವನ ಮಲ್ಪುಲೆ ಪಂದು ಪನ್ಪೇರು. ಪಾವನ ಪ್ರಪಂಚಡು ರಾಜಧಾನಿ ಇಪ್ಪುಂಡು. ಐನಿರ್ದವರ ಬಾಬಾ ಆ ರಾಜಧಾನಿಗೆ ಯೋಗ್ಯ ಆದು ಮಲ್ಪೇರು. ಈ ಜ್ಞಾನೋಡು ಮುಖ್ಯವಾದ ರಡ್ ಸಬ್ಜೆಕ್ಟುಲುಂಡು. ಬಾಬಾ ಬೊಕ್ಕ ಆಸ್ತಿ ಸ್ವದರ್ಶನ ಚಕ್ರಧಾರಿಯಾದ ಬೊಕ್ಕ ಬಾಬನು ನೆನಪು ಮಲ್ಪುಲೆ ಅಪಗ ನಿಕುಲು ಸದಾ ಆರೋಗ್ಯವಂತ ಬೊಕ್ಕ ಸಂಪತ್ತಿವಂತ ಆದುಪ್ಪರು.
బాబా తెరిపోయారు ఏనాను పరమధాముడు నెనపు మల్పులే ఇల్లును నెనపు మల్పులే ఏనాను నెనపు మల్పు ನೆರೆದವರ ಇಲ್ಲಗೆ ಪೋಪರು ಸುದರ್ಶನ ಚಕ್ರಧಾರಿ ಅಪುನೆರೆದವರ ನಿಗುಲು ಚಕ್ರವರ್ತಿ ರಾಜರಾಪರು ಇಂದು ಎಡ್ಡೆ ಬುದ್ಧಿಡುಪ್ಪುಡು ಈ ಸಮಯಡು ಮಾತಲ ತಮೋ ಪ್ರಧಾನವಾದುಂಡು ಸುಖುಡು ಧಾಮುಡು ಸುಖ ಶಾಂತಿ ಸಂಪತ್ತು ಮಾತಲ ತಿಕ್ಕುಡು ಅಲ್ಪ ಒಂಜಿ ಧರ್ಮ ಒಪ್ಪುಡು ಇತ್ತೆಂತು ತೂಲೆ ಇಲ್ಲಿಲ್ಲಲು ದುಃಖ ಅಶಾಂತಿ ಉಂಡು ವಿದ್ಯಾರ್ಥಿಗಳು ಎತ್ತೊಂಜಿ ಪೆಟ್ಟುಲಡೈ ಮಲ್ಪಿರು ತಮ್ಮ ಬೆಚ್ಚ ನೆತ್ತಿರನ್ನು ತೊಜ್ಪವನುರು ಇಂದು ತಮೋ ಪ್ರಧಾನ ಪ್ರಪಂಚವಾದುಂಡು ಸತ್ಯುಗ ಸತೋ ಪ್ರಧಾನವಾದುಂಡು ಬಾಬಾ ಸಂಗಮೆಗೊಟ್ಟು ಬೈದಿರು ಮಹಾಭಾರತ ಲಡೈ ಸಂಗಮದ ಸಮಯದೇನೆ ಆದ್ಪುಡು ಇತಿ ಪ್ರಪಂಚ ಬದಲಾವೊಂದುಂಡು ಯಾನು ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರ ಸಂಗಮೆಗೊಟ್ಟು ಬರ್ಪೆ ಇಂದಕ್ಕೆ ಪುರುಷೋತ್ತಮ ಸಂಗಮೆಗೆ ಬಂದು ಪನ್ಪೆರು ಪುರುಷೋತ್ತಮ ಮಾಸ ಪುರುಷೋತ್ತಮ ಸಂವತ್ಸರಗಳ ಆಚರಣೆ ಮಲ್ಪಿರು ಅಂಡ ಈ ಪುರುಷೋತ್ತಮ ಸಂಗಮೆಗ ಏರಿಗಳ ತೆರೆದಿಜಿ ಸಂಗಮೆಗೊಟ್ಟೆ ಬಾಬಾ ಬತ್ತದ ನಿಕ್ಲಿನ ವಜ್ರ ಸಮಾನವಾದ ಮಲ್ಪೇರು ಕೂಡ ಐಟ್ಲ ನಂಬರ್ ವಾರ ಇತದೆ ಉಪ್ಪಿರು ವಜ್ರದಂಚಿನ ರಾಜ್ಯ ಆದ ಬಿಡ್ಪೇರು ಊರಿನ ಲೆಕ್ಕನ ಬಂಗಾರದಂಚಿನ ಪ್ರಜೆಗಳಾದ ಬಿಡ್ಪೇರು ಜೋಕುಲ್ಲ ಜನ್ಮದೆ ತೊಂಡೆರಡ ಆಸ್ತಿಗೆ ಹಕ್ಕುದಾರರ ಪೇರು ನಿಕ್ಲು ಪಾವನ ಪ್ರಪಂಚದ ಹಕ್ಕುದಾರರಾದ ಬಿಡ್ಪರು ಕೂಡ ಐಟು ಶ್ರೇಷ್ಠ ಪದವಿಯನ್ನು ಪಡೆಯರೆಗಾದ ಪುರುಷಾರ್ಥ ಮಲ್ಪೊಡಾಪುಂಡು ಈ ಸಮಯದ ನಿಕಲ ಪುರುಷಾರ್ಥನೆ ಕಲ್ಪಕಲ್ಪದ ಪುರುಷಾರ್ಥ ಆದ ಪುಂಡಿತ್ತೆ ಮಲ್ತಿ ನಾವು ಆಧಾರದ ಮಿತ್ತು ಕಲ್ಪಕಲ್ಪಲ ಇಂದೇ ರೀತಿ ಪುರುಷಾರ್ಥ ಮಲ್ಪೆ ಬಂದು ತೆರೆಯೋಡಾಪುನು ಇಂದೆರ್ದು ಹೆಚ್ಚಿನ ಪುರುಷಾರ್ಥ ಆಪುನನೆ ಇಜ್ಜಿ ಜನ್ಮ ಜನ್ಮಾಂತರ ಕಲ್ಪಕಲ್ಪಾಂತರ ಪ್ರಜೆಕ್ಲೆಡ್ಲೇ ಬರ್ಪೇರು ಇಂಚಿನಕಲು ಸಾಹುಕಾರ ಪ್ರಜೆಕ್ಲೆಡ್ ದಾಸ ದಾಸಿಯರಾದ ಪೇರು ನಂಬರ್ ವಾರಂತುಪ್ಪಿರತ್ತೆ ವಿದ್ಯೆದ ಆಧಾರದ್ದು ಮಾತಲ ತೆರೆಯುಂಡು ಈ ಸ್ಥಿತಿ ಇಟ್ಟು ನಿಖಲ್ ನಾವು ಎಲ್ಲೇ ಶರೀರ ಬುಡ್ದು ಪೋಯರಡ ಇಂಚಿನ ಪರ್ ಪನ್ಪುನೇನು ಬಾಬಾ ತೆರಿಪೇರೆ ಸಾಧ್ಯ ದಿನ ಪ್ರತಿದಿನ ಸಮಯ ಕಡಿಮೆ ಒಂದು ಪೋಪುಂಡು ಒಂಜಿ ವೇಳೆ ಈ ರಾಂಡಲ ಶರೀರ ಬುಡಿಯರಡ ಕೂಡ ಓದಿರೆ ಸಾಧ್ಯ ಇಜ್ಜಿ ಒಂತೆ ಅಲ್ಪ ಸ್ವಲ್ಪ ಬುದ್ಧಿಡು ಬರ್ಪುಡು ಶಿವಬಾಬನು ನೆನಪು ಮಲ್ಪೇರು ಎಂಚ ಎಲ್ಲಿಯ ಬಾಲೆಗಳ ಸಹ ನೆನಪು ಮಲ್ಪೇರು ಬಂದಿತ್ತಂಡ ಶಿವಬಾಬಾ ಬಂದು ಪಣ್ಣಂದುಪ್ಪೇರು ಐದಾವರ ಅಕ್ಲಿಗಳ ಒಂತೆ ಪ್ರಾಪ್ತಿ ತಿಕ್ಕೊಂಡು ಎಲ್ಲಿಯ ಬಾಲೆ ಮಹಾತ್ಮನ ಸಮಾನವಾದುಂಡು ವಿಕಾರದ ಬಗ್ಗೆ ಗೊತ್ತೇ ಇಜ್ಜಿ ಏತು ಮಲ್ಲಕುಲ ಒಂದು ಪೋಪಿರೋ ಆತು ವಿಕಾರದ ಪ್ರಭಾವ ಒಂದು ಪೋಪುಂಡು ಕ್ರೋಧ ಉಪ್ಪುನವು ಮೋಹ ಉಪ್ಪುನವು ಇತ್ತೆ ನಿಖಲೆಗಂತೂ ತೆರಿಪೋಡಾಪುಂಡು ಈ ಪ್ರಪಂಚಡಿ ಕಣ್ಣಿರ್ದು ಇಂಚಿನ ಮಾತೆನು ತೂಪರು ಅದು ಮಾತೆರ್ದಲ ಮಮತ್ವನು ಕಲೆ ಓಡಾಪುಂಡು ಆತ್ಮಗೂ ಗೊತ್ತುಂಡು ಇಂದು ಮಾತಲ ಸ್ಮಶಾನ ಎರೆಂದು ತಮೋ ಪ್ರಧಾನ ವಸ್ತು ಆದುಂಡು ಮನುಷ್ಯರು ಸೈನಗ ಅಕಲ್ನ ಪರತು ವಸ್ತುನು ಸ್ಮಶಾನದ ಕಾಪು ನಕಲೆಗೆ ಕೊರ್ದು ಉಟ್ಪೇರು ಬಾಬಂತು ಬೇಹದ್ದದ ಕಾವಲುಗಾರ ಆದುಲ್ಲೇರು ಆಗಸೆಲ ಪಂಡ ಕುಂಟರ್ದು ನೆಲ ಆದುಲ್ಲೇರು ಕ್ಲೀನ್ ಮಲ್ಪನಾರ್ಲ ಆದುಲ್ಲೇರು ನಿಕ್ಲೆರ್ದು ಇಂಚಿನ ದೆತೋನೇರು ಬೊಕ್ಕ ಎಂಚಿನ ಕೊರ್ಪೇರು ನಿಕ್ಲು ಓ ಮಾತ ಅಲ್ಪ ಸ್ವಲ್ಪ ಕಾಸನ್ನು ಕೊರ್ಪರು ಅವು ನಿಖಲ್ನ ಕೈತಲಿತ್ತುಂಡಲ್ಲ ಸಮಾಪ್ತಿ ಅದೇ ಆಪನು ಆಂಡಲ ಸಹ ಬಾಬಾ ತಿರಿಪೇರಿ ಧನನು ಆತನ ಕಾಸನ್ನು ತಮ್ಮ ಕೈತಲೆ ದೀವನ್ಲೆ ಕೇವಲ ಇಂದೇರ್ದು ಮಮತ್ತೊಂದು ಎಪ್ಪುಲೆ ಲೆಕ್ಕನು ಬಾಬಾಗ ತೆರಿಪೊಂದು ಉಪ್ಪುಲೆ ಇಂದೇರ್ದು ಅರೆರ್ದು 5 ಬೊಕ್ಕ ಇಂದೇರ್ದು ಅರೆರ್ದು ಸಲಹೆ ತಿಕ್ಕೊಂದು ಪುನು ನಿಖಲ ಕೈತಲು ವಾ ಪರತು ವಸ್ತುಲುಪ್ಪುನು ಐನು ವಿಶ್ವವಿದ್ಯಾಲಯಡು ಬೊಕ್ಕ ಆಸ್ಪತ್ರೆಡು ಆರೋಗ್ಯ ಬೊಕ್ಕ ಭಾಗ್ಯಗಾದ ಉಪಯೋಗ ಮಲ್ಪುಲೆ ಆಸ್ಪತ್ರೆ ರೋಗಿಗಾದ ಉಪ್ಪುಂಡು ವಿಶ್ವವಿದ್ಯಾಲಯ ಓದಿರೆಗಾದ ಉಪ್ಪುಂಡು ಇದು ಕಾಲೇಜು ಬೊಕ್ಕ ಆಸ್ಪತ್ರೆ ರೆಡ್ಲ ಒಟ್ಟಿಗೆ ಉಂಡು ಇಂದೇ ಕಾದು ಕೇವಲ ಮೂಜಿ ಹೆಜ್ಜೆದಾಟು ಭೂಮಿ ಬೋಡು ಏರ್ನ ಕೈತಲು ಎಂಚಿನಲ ಇಜ್ಜು ಅಕುಲು ಕೇವಲ ಮೂಜಿ ಹೆಜ್ಜೆದಾಟು ಭೂಮಿನ ಕೊರ್ರೆರಡಲ ಯಾವು ಐಟು ಮುರಳಿ ತರಗತಿನ ನಡಪಲೆ ಮೂಜಿ ಹೆಜ್ಜೆದಾತು ಜಾಗ ಕೇವಲ ಕುಲ್ಲೆರದಾತು ಮೀಯರದಾತತ್ತು ಆಸನ ಮೂಜಿ ಹೆಜ್ಜೆದಾತು ಅಗಲನೆ ಉಪ್ಪುಂಡು ಮೂಜಿ ಹೆಜ್ಜೆದಾತು ಜಾಗಡು ಏರೆ ಬತ್ತಿರ ಪಂದಿತ್ತನ್ನ ಮಸ್ತ್ ಎಡ್ಡೆ ತಿರಿಯೊಂದು ಓದುವೆರು ಏರೆ ಬರಡು ಆಸನದ ಮಿತ್ತು ಪುಲ್ಲು ನಾವು ಬೊಕ್ಕ ಬಾಬನ ಪರಿಚಯ ಕೊರುಪು ನಾವು ಸರ್ವಿಸ್ಗಾಗಿ ಬ್ಯಾರ್ಜಿನ ಮಲ್ಪೋಡಾಪುನು ಇಂದು ಸರಳವಾದುಂಡು ಚಿತ್ರೊಳ್ಳ ಎಡ್ಡೆ ಅದುಂಡು ಪೂರ್ಣ ಬರವಣಿಗೆಲ್ಲ ಉಂಡು ಇಂದಿರ್ದು ನಿಖಲ್ನ ಮಸ್ತ್ ಸೇವೆಯಾಪುನು ದಿನ ಪ್ರತಿದಿನ ಈತು ಆಪತ್ತುಲು ಬರಂದುಪುನು ಆತು ಮನುಷ್ಯರಿಗೆ ವೈರಾಗ್ಯ ಬರ್ಪುನು ಬೊಕ್ಕ ಬಾಬನು ನೆನಪು ಮಲ್ಪೆರೆ ಸುರು ಮಲ್ಪೆರು ಎಂಕ್ಲ ಆತ್ಮೂಲ ಅವಿನಾಶಿಯಾದುಲ್ಲ ಎಂಕ್ಲನ ಅವಿನಾಶಿ ಬಾಬನು ನೆನಪು ಮಲ್ಪೋಡು ಸ್ವಯಂ ಬಾಬನ ತೆರಿಪೇರು ಎನಡು ನೆನಪು ಮಲ್ಪುನೆರ್ದವರ ನಿಖಲ್ನ ಜನ್ಮ ಜನ್ಮಾಂತರದ ಪಾಪಲು ಕಲೆ ಉಂಡು ನಿಖಲನ ಆತ್ಮ ಪಂದು ತೇರಿದು ಬಾಬನೊಟ್ಟಿಗೆ ಸಂಪೂರ್ಣ ಪ್ರೀತಿಯಿಂದೀವನ್ಲೆ ದೇಹಾಭಿಮಾನುಡು ಬರೊಚ್ಚಿ ಭಲೆ ಜೋಕುಲು ಇಂಚಿನಕಲನೊಟ್ಟಿಗೆ ಪಿದೈದ ಪ್ರೀತಿಯಿಂದಿಲೆ ಅಂಡ ಆತ್ಮದ ಸತ್ಯ ಪ್ರೀತಿ ಆತ್ಮಿಕ ಬಾಬನೊಟ್ಟಿಗೆ ಪಡೆ ಮಗಳ ನೆನಪುಡದೆ ವಿಕರ್ಮುಲು ವಿನಾಶ ಆಪುಂಡು ಮಿತ್ರ ಸಂಬಂಧಿಲು ಜೋಕುಲು ಇಂಚಿನಕ್ಲಿನ ತೋಂದಿತ್ತಂಡಲ ಸಹ ಬುದ್ಧಿ ಬಾಬನ ನೆನಪುಡು ತಾಗೊಂದು ಪಡು ಅತಂಡ ಬಾಬನ ನೆನಪುಡು ಪೊಂದು ಪಡು ನಿಕುಲು ಜೋಕುಲು ಎಂಚ ನೆನಪು ಪನ್ಪುನ ಆ ನೇನುಗು ತಿಗುದು ಬುರ್ದರು
ಆತ್ಮ ತನ್ನ ಬಾಬಾ ಪರಮಾತ್ಮನೇ ನೆನಪು ಮಲ್ಪೊಡಾಪುಂಡು. ಬುದ್ಧಿ ಮಿತ್ ಪೋಂದುಪ್ಪಡು ಅತ್ತಂಡ ತಾಗೊಂದುಪ್ಪಡು. ಬಾಬನ ಇಲ್ಲುಲ ಸಹ ಮಿತ್ತುಪ್ಪುಂಡತ್ತೆ ಮೂಲವತನ ಸೂಕ್ಷ್ಮವತನ ಬೊಕ್ಕ ಇಂದು ಸ್ಥೂಲವತನವಾದುಂಡಿತ್ತೆ ಕೂಡ ಪಿರ ತಿರುಗಿದು ಪೋಡಾಪುಂಡಿತ್ತೆ ನಿಖಲ್ನ ಯಾತ್ರೆ ಮುಕ್ತಾಯ ಆಂಡು. ನಿಖಲಿತ್ತೆ ಯಾತ್ರೆದ ಪಿರ ತಿರುಗೊಂದುಳ್ಳರು ಆಯಿನೆಡ್ದವರ ನಿಖಲ್ನ ಇಲ್ಲಿ ಏತೊಂಜಿ ಪ್ರಿಯ ಆದುಪ್ಪುಂಡು. ಅವು ಬೇಹದ್ದದ ಇಲ್ಲ ಆದುಂಡು ಪಿರ ತಿರುಗಿದು ತಮ್ಮ ಇಲ್ಲಗ ಪೋಡಾಪುಂಡು. ಮನುಷ್ಯರು ಇಲ್ಲಗ ಪೋಯರೆಗಾದೆ ಭಕ್ತಿ ಮಲ್ಪಿರ ಅಂಡ ಪೂರ್ಣ ಜ್ಞಾನ ಇಜ್ಜಂದಿತ್ತಂಡಲ ಇಲ್ಲಗ ಪೋಯರೆ ಸಾಧ್ಯ ಇಜ್ಜಿ. ಭಗವಂತನ ಕೈತಲು ಪೋಯರೆ ಅತ್ತಂಡ ನಿರ್ವಾಣ ಧಾಮಗು ಪಯರೆಗಾದ ಏತೊಂಜಿ ತೀರ್ಥ ಯಾತ್ರೆಗಳಿಗೆ ಪೋಪಿರು ಏತೊಂಜಿ ಪರಿಶ್ರಮ ಮಲ್ಪಿರು. ಸನ್ಯಾಸಿಲು ಕೇವಲ ಶಾಂತಿದ ಮಾರ್ಗನೆ ತೆರಿಪವೆರು ಸುಖಧಾಮನಕುಲು ತೆರಿಯೊಂದಿನ ಹೆಚ್ಚಿ. ಸುಖಧಾಮದ ಮಾರ್ಗನು ಕೇವಲ ಬಾಬನೆ ತೆರಿಪವೆರು ಸುರುಕು ಅವಶ್ಯವಾದ ನಿರ್ಮಾಣಧಾಮ ವಾನಪ್ರಸ್ಥರು ಪೋಡಾಪುಂಡು. ಐಕ್ ಬ್ರಹ್ಮಾಂಡ ಪಂದಲ ಪನ್ಪಿರು ಇಂದೆಕ ಅಕುಲು ಬ್ರಹ್ಮತತ್ವನೆ ಈಶ್ವರೆ ಪಂದು ತೆರಿಯೊಂದು ಕುಲ್ದೆರು. ಎಂಕುಲ ಆತ್ಮಲು ಬಿಂದುವಾದುಲ್ಲ ಎಂಕುಲುಪ್ಪುನ ಸ್ಥಾನ ಬ್ರಹ್ಮಾಂಡವಾದುಂಡು ನಿಖಲ್ನಲ ಪೂಜೆಯಾಪುಂಡತ್ತೆ. ಇತ ಬಿಂದುವಿನ ಪೂಜೆಂದಾದ ಮಲ್ಪಿರು ಏಪ ಪೂಜೆ ಮಲ್ಪಿರು ಅಪಗ ಸಾಲಿಗ್ರಾಮದ ರೂಪುಡು ಮಲ್ತದು ಒಂಜೊಂಜಿ ಆತ್ಮನು ಪೂಜೆ ಮಲ್ಪಿರು. ಬಿಂದುವಿಗೆ ಎಂಚ ಪೂಜೆ ಮಲ್ಪನವು ಐನರ್ದವರ ಮಲ್ಲ ಮಲ್ಲ ಗಾತ್ರೋಡು ಮಲ್ಪವಿರು. ಬಾಬಗಂತೂ ತಮ್ಮ ಶರೀರ ಪಾತಿರನು ನಿಖಲು ಇತ್ತೆ ತಿರಿಯೊಂದರು. ಚಿತ್ರೊಳೆಡ್ಲ ನಿಖಲು ಮಲ್ಲ ರೂಪನೆ ತೋಜ್ಪವಡಾಪುಂಡು. ಬಿಂದು ರೂಪೊಡು ಇಂಚ ತಿರಿಯುನುವೆರು. ಅಂಚನೆ ತೀಯರಡ ವಾಸ್ತವಡು ಬಿಂದು ರೂಪೊಡೆ ತೋಜ್ಪವಡು. ಇಂಚ ಮಸ್ತು ಮಾತೆಯರು ತಿಲಕೊನು ದೇವನುವೆರು. ಸಿದ್ಧಾದು ಪುನಂಚಿನ ಬೊಳ್ದ ಬಿಂದುಲು ತಿಕ್ಕುಡು. ಆತ್ಮಲ ಸಹ ಶ್ವೇತ ಬಣ್ಣದ್ದಾದು ಪುನದ್ದೆ ನಕ್ಷತ್ರದ ಮಾದರಿಯಾದುಂಡು. ಇಂದು ಸಹ ಒಂಜಿ ಗುರುತಾದುಂಡು. ಬ್ರುಕುಟಿದ ಮಧ್ಯಡು ಆತ್ಮ ಉಂಡಾಂಡ ಇಂದೆತ ಅರ್ಥ ಏರಿಗಳ ತೆರಿದಿಜಿ. ಇಂದೇನು ಬಾಬಾ ತಿರಿಪೇರು ಈತು ಸೂಕ್ಷ್ಮ ಆತ್ಮಡು ಏತೊಂಜಿ ಜ್ಞಾನ ಉಂಡು. ಏತೊಂಜಿ ಬಾಂಬು ಇಂಚಿನೆನ್ ತಯಾರು ಮಲ್ತೊಂದುಪ್ಪೇರು. ಆಶ್ಚರ್ಯದಾದ ಪಂಡ ಈತು ಸೂಕ್ಷ್ಮ ಆತ್ಮಡು ಏತೊಂಜಿ ಪಾತ್ರ ಜಿಂಜಿದುಂಡು. ಇಂದು ಮಸ್ತು ಗುಹ್ಯ ಪಾತೆರಾದುಂಡು. ಈತು ಎಲ್ಲಿಯ ಆತ್ಮ ಶರೀರದ್ದು ಕೆಲಸ ಮಲ್ಪುಂಡು. ಆತ್ಮ ವಿನಾಶಿಯಾದುಂಡು. ಐತ ಪಾತ್ರ ಏಪಲ ವಿನಾಶ ಆಪುಜಿ ಅತ್ತನ ಪಾತ್ರ ಬದಲಾನೆಲ ಆಪುಜಿ. ಇತ್ತೆ ಮಸ್ತು ಮಲ್ಲ ವೃಕ್ಷವಾದುಂಡು. ಸತ್ಯಯುಗೊಟ್ಟು ಮಾನವ ವಂಶವೃಕ್ಷ ಏತು ಎಲ್ಲಿಯಾದುಪ್ಪುಂಡು. ಪರತಾದುಪ್ಪುಜಿ ಮಧುರ ಇಲ್ಯ ಸಸಿದ ನಾಟಿ ಇತ್ತೆನೆ ಆವೊಂದುಂಡು. ನಿಖಲು ಪತಿತೆರೆ ಆದುಳ್ಳರು. ಇತ್ತೆ ಕೂಡ ಪಾವನ ಆವೊಂದುಳ್ಳರು. ಅತಿ ಸೂಕ್ಷ್ಮ ಆತ್ಮಡು ಏತೊಂಜಿ ಪಾತ್ರ ಉಂಡು ಸೃಷ್ಟಿಯಾದುಂಡು. ಅವಿನಾಶಿ ಪಾತ್ರ ನಡತೊಂದುಪ್ಪುಂಡು. ಇಂದು ಏಪಲ ಉಂತುದು ಪೋಪುಜಿ ಅವಿನಾಶಿಯಾದುಂಡು. ಐಟು ಅವಿನಾಶಿ ಪಾತ್ರನೇ ಜಿಂಜಿದುಂಡು. ಇಂದು ಅದೃಷ್ಟವಾದುಂಡತೆ. ಇಂದು ಅದ್ಭುತವಾದುಂಡತೆ. ಬಾಬಾ ತೆರಿಪೇರು ಜೋಕುಲೆ ಆತ್ಮಾಭಿಮಾನಿ ಆವಡಾಪುಂಡು. ನಿಖಿಲಿನ ಆತ್ಮ ಪಂದ ತೆರಿದು ಬಾಬಾನು ನೆನಪು ಮಲ್ಪುಲೆ ಇಂದೆಟ್ಟೆ ಪರಿಶ್ರಮ ಉಂಡು. ಮಾತಿರ್ದಲ ಹೆಚ್ಚಿನ ಪಾತ್ರ ನಿಖಲ್ನಾದುಂಡು. ನಿಖಲ್ ನೇತು ಪಾತ್ರ ಉಂಡು ಆತು ಬಾಬನ ಒಜ್ಜಿ. ಬಾಬಾ ತೆರಿಪೇರು ನಿಖಲು ಸ್ವರ್ಗೋಡು ಸುಖಿಯಾದು ಬುಡ್ಪರು. ಅಪಗ್ಯಾನು ವಿಶ್ರಾಂತಿಡು ಕುಲ್ದು ಬುಡ್ಪೆ ಆ ಸಮಯಡು ಎನ್ನ ಓವ್ಯ ಪಾತ್ರ ಇಜ್ಜಿ. ಈ ಸಮಯಡು ಏತೊಂಜಿ ಸೇವೆಯನ್ನು ಮಲ್ಪೆ ಅತ್ತೆ. ಈ ಜ್ಞಾನ ಏತು ವಿಚಿತ್ರವಾದುಂಡು. ಇಂದೆನು ನಿಖಲ್ನ ವಿನಃ ಬೇತೇರ್ಲ ತಿರಿಯೊಂದಿಜೀರು. ಬಾಬನ ನೆನಪದ ಹೊರತು ಧಾರಣೆ ಲಾಪುಜಿ. ಆಹಾರ ಪಾನೀಯದ ವ್ಯತ್ಯಾಸ ಆಪುನೆರ್ದವರ ಧಾರಣೆಡ್ಲ ವ್ಯತ್ಯಾಸ ಆಪುಂಡು. ಇಂದೆಟ್ಟು ಪವಿತ್ರತೆ ಮಸ್ತ್ ಎಡ್ಡೆ ಆದುಪ್ಪುಂಡು. ಬಾಬನು ನೆನಪು ಮಲ್ಪನವು ಮಸ್ತ್ ಸಹಜವಾದುಂಡು. ಬಾಬನು ನೆನಪು ಮಲ್ಪೋಡು ಬೊಕ್ಕ ಆಸ್ತಿನು ಪಡೆಯೊಡಾಪುಂಡು. ಐನೆರ್ದವರ ಬಾಬಾ ತೆರಿಪದಿರು ನಿಖಲ್ನ ಕೈತಲು ಚಿತ್ರೊಂದಿ ಒಲ್ಲೆ ಯೋಗದ ಬೊಕ್ಕ ಆಸ್ತಿದ ಚಿತ್ರೊಂದಿ ಒಲ್ಲೆ ಅಪಗ ನಶೆ ಉಪ್ಪುಂಡು. ಎಂಕ್ಲು ಬ್ರಾಹ್ಮಣರದು ದೇವತೆ ಆವೊಂದುಲ್ಲ ಬೊಕ್ಕ ದೇವತೆಯರದು ಕ್ಷತ್ರಿಯ ಆವೊಂದುಲ್ಲ. ಬ್ರಾಹ್ಮಣರು ಪುರುಷೋತ್ತಮ ಸಂಗಮಕತ ನಿವಾಸಿಯಾದುಲ್ಲರು. ನಿಖಲು ಪುರುಷೋತ್ತಮ ಆದುಲ್ಲರತ್ತೆ. ಮನುಷ್ಯರು ಈ ಪಾತೆರನು ಬುದ್ಧಿಡು ಕುಲ್ಲವಡು. ಅಂಚನೆ ಕುಲ್ಲಾರೆ ಏತೊಂಜಿ ಪರಿಶ್ರಮ ಮಲ್ಪೊಡಾಪುಂಡು. ದಿನ ಪ್ರತಿದಿನ ಜ್ಞಾನನ ಅರ್ಥ ಮಲ್ತೊಂದು ಪೋಯಿಲಕನೆ ಖುಷಿ ಹೆಚ್ಚಾವೊಂದು ಪೋಪುಂಡು. ನಿಖಲು ಜೋಕುಲು ತಿರಿಯೊಂದರು. ಬಾಬಾ ಎಂಕಲ್ನ ಮಸ್ತ್ ಕಲ್ಯಾಣ ಮಲ್ಪೇರು. ಕಲ್ಪ ಕಲ್ಪಲ ಎಂಕಲ್ನವು ಏರುಣ ಕಲೆಯಾದುಪ್ಪುಂಡು. ಮುಲ್ಪ ಇತ್ತೊಂದು ಶರೀರ ನಿರ್ವಾಣ ಅರ್ಥವಾದ ಮಾತೆಲ್ಲ ಮಲ್ಪೊಡಾಪುಂಡು. ಬುದ್ಧಿಡುಪ್ಪಡು ಎಂಕಲು ಶಿವಬಾಬನ ಭಂಡಾರದ್ದು ತಿನ್ಪ. ಶಿವಬಾಬನು ನೆನಪು ಮಲ್ತೊಂದು ಇತ್ತೆರಡ ಕಾಲಕಂಟಕ ಮಾತಲ್ಲ ದೂರ ಆದು ಬುಡ್ಪುಂಡು. ಬೊಕ್ಕ ಎಂಕುಲು ಈ ಪರತ ಶರೀರನು ಬುರ್ದು ಪಿದರ್ದು ಪೊಪ್ಪ. ಜೋಕ್ಲೆ ಗೊತ್ತುಂಡು ಬಾಬಾ ಎಂಕ್ಲೆರ್ದು ಎಂಚಿನಂದೆ ತೊನುಜೇರು. ಆರದಾತ ಆದುಲ್ಲೇರು. ಬಾಬಾ ತೆರಿಪೆವರು ಎನ್ನ ಶ್ರೀಮತದ ಕನ್ನಡ ಪುಲೇನಿಕಲು ಧನದಾನನು ಏರಿಗು ಮಲ್ಪೊಡು. ಈ ಪಾತೆರದ ಮಿತ್ ಪೂರ್ಣ ಗಮನ ಕೊರಡಾಪುಂಡು. ಒಂಜಿ ವೇಳೆ ಏರಿಗಲ ಕಾಸನು ಕೊರಿಯರು ಅಕಲು ಪೋದು ಪರ್ದು ಬುಡಿಯರು. ಹಾಳಿ ಕೆಲಸನು ಮಲ್ತೆರು ಪಂಡಿತಂಡ ಅಕಲ್ನ ಪಾಪ ನಿಖಲ ಮಿತ್ ಬತ್ತ ಬುಡ್ಪುಂಡು.
ಪಾಪಾತ್ಮರದೊಟ್ಟಿಗೆ ಕಾರ್ಯವ್ಯವಹಾರವನ್ನು ಮಲ್ತೊಂದು ಪಾಪಾತ್ಮ ಅದು ಬಿಡ್ಪಾರು. ಏತೊಂಜಿ ಅಂತರ ಉಂಡು. ಪಾಪಾತ್ಮರನೊಟ್ಟಿಗೆ ಲೇವಾದೇವಿ ಮಲ್ತದ್ದು ಪಾಪಾತ್ಮ ಅದು ಬಿಡ್ತೇರು. ಮುಲ್ಪ ಅಂತೂ ನಿಕ್ಲು ಪುಣ್ಯಾತ್ಮ ಅವಡಾಪುನು ಆಯ್ನೆಡ್ದವರ ಪಾಪಾತ್ಮರ ಜೊತೆ ವ್ಯವಹಾರವನ್ನು ದೀವನರಬಲ್ಲಿ. ಬಾಬಾ ತಿರುಪವರು ಜೋಕುಲೆ ಏರುಗಳ ದುಃಖನು ಕೊರ್ರಬಲ್ಲಿ, ಏರಡಲ ಮೋಹನು ದೀವನರಬಲ್ಲಿ. ಬಾಬಾ ಅತಿ ಮಧುರವಾದ ಬರ್ಪೆರು. ಪರತ್ ಹಾಲಾಯಿನೇನು ದೆತೊನುವೆರು ಬೊಕ್ಕ ಕೊರುಪು ನೆಂತುವುದು ಏತು ಪೊರ್ಲಾಯಿನೇನು ಕೊರ್ಪೆರು. ಏತೊಂಚಿ ಮುಗ್ದಾದುಲ್ಲೇರು ರಡ್ಡು ಪುಂಡಿಗೆ ಬದಲಾದ ಮಹಲ್ನೆ ಕೊದು ಬಿಡ್ಪೇರು. ಕೆಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈತ ಯಾತ್ರೆ ಮುಗ್ಗಿಂಡು ಪಿರ ತಿರುಗದಿಲ್ಲಕ ಪೋಡಾಪು ನಾಯ್ನಿಡ್ದವರ ಈ ಪರತ್ ಪ್ರಪಂಚದೊಟ್ಟಿಗೆ ಬೇಹದ್ದದ ವೈರಾಗ್ಯನು ದೀವನ್ಲೆ. ಬುದ್ಧಿಯೋಗನು ಬಾಬನ ನೆನಪುಡು ಜೋಡಿಸವಡಾಪುಂಡು. ರಡ್ಡು ಸಂಗಮೆಗೊಟ್ಟು ಬಾಬಾ ಯಜ್ಞವನ್ನು ರಚನೆ ಮಲ್ತದೀರು. ಈ ಯಜ್ಞದ ಸಂಭಾಲನೆ ಮಲ್ಪೆರೆ ಸತ್ಯಸ್ಥ ಪವಿತ್ರ ಬ್ರಾಹ್ಮಣ ಅವಡಾಪುಂಡು. ಕೆಲಸ ಕಾರ್ಯನು ಮಲ್ತೊಂದುಲ ಬಾಬನ ನೆನಪುಡುಪುಡು. ವರದಾನ ಆದಿರತ್ನದ ಸ್ಮೃತಿರ್ದು ತಮ್ಮ ಜೀವನದ ಮೂಲ್ಯನು ತಿರುವನಂಚಿನ ಸದಾ ಸಮರ್ಥ ಭವ. ಎಂಚ ಬ್ರಹ್ಮ ಆದಿ ದೇವ ಆದುಲ್ಲೇರು ಅಂಚನೆ ಬ್ರಹ್ಮಕುಮಾರ ಕುಮಾರಿಯರ್ಲ ಆದಿರತ್ನ ಆದುಲ್ಲೇರು. ಆದಿದೇವನ ಜೋಕುಲು ಮಾಸ್ಟರ್ ಆದಿದೇವ ಆದುಲ್ಲೇರು. ಆದಿರತ್ನ ತೆರಿವು ನೇರ್ದವರ ತಮ್ಮ ಜೀವನದ ಮೂಲ್ಯನು ತಿರುವನುಲಿ. ದೇಪಂಡ ಆದಿರತ್ನ ಪಂಡ ಪ್ರಭುವಿನ ರತ್ನ ಈಶ್ವರ್ಯ ರತ್ನ ಏತೊಂಜಿ ಮಹತ್ವವಾಂಡು. ಇಂದೇ ಕಾದು ಸದಾ ನಿಕ್ಲೆನು ಆದಿದೇವನ ಜೋಕುಲು ಮಾಸ್ಟರ್ ಆದಿದೇವ ಆದಿರತ್ನ ತೆರಿಯೊಂದು ಪ್ರತಿ ಕಾರ್ಯ ಮಲ್ಪುಲೆ ಅಪಗ ಸಮರ್ಥ ಭವದ ವರದಾನ ತಿಕ್ಕೊಂಡು ಎಂಚಿನನೆ ವ್ಯರ್ಥ ಉಪಾಯರೆ ಸಾಧ್ಯಜ್ಜಿ. ಸ್ಲೋಗನ್ ಜ್ಞಾನಿತ್ವ ಆತ್ಮ ಏರು ಪಂಡ ಮೋಸ ಪೋಂದಿನ ಪೋಪುನ ಸುರುಕೆ ಪರಿಶೀಲನೆ ಮಲ್ತದು ಸ್ವಯಂ ರಕ್ಷಣೆ ಮಲ್ತೊನ್ನಕಲು. ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆನ ಮಲ್ಪಲೆ. ಇಂಚ ಇತ್ತೆ ಸೇವೆದ ಸಕಸ್ ಕೊರ್ಲೆ ಬುದ್ಧಿಲೇನು ಪರಿವರ್ತನೆ ಮಲ್ಪನ ಸೇವೆನು ಸೇರ್ಸಲೆ. 5 ಬಕ್ಕ ತೂಲೆ ಸಫಲತೆ ದುಂಬು ಸ್ವಯಂ ಬಗ್ಗುಂಡು. ಸೇವೆಡಿ ಇಂಚಿನ ವಿಘ್ನ ಬರ್ಪುಂಡು. ಆ ವಿಘ್ನದ ಪರದದ ಉಲೈಡು ಕಲ್ಯಾಣದ ದೃಶ್ಯ ಅಡಕವಾದುಂಡು. ಕೇವಲ ಮನಸ್ಸ ವಾಚ ಶಕ್ತಿರ್ದು ವಿಘ್ನದ ಪರದೆನ ದೆಪ್ಪುನಗ ಉಲೈದ ಕಲ್ಯಾಣದ ದೃಶ್ಯ ತೋಜುಂಡು. ಅಚ್ಚ ಓಂ ಶಾಂತಿ.